ತುಳು ಚಿತ್ರರಂಗ ಸುವರ್ಣ ವರ್ಷಗೂ ಕಾರ್ದಿತ್ತು. ಈ 5 ವರ್ಷಡು ಒಟ್ಟು 114 ಸಿನಿಮಾ, ಐಟ್ಲ 10-15 ಹೊಸ ದಾಖಲೆ, 5 ಸಿನಿಮಾಗೂ ರಾಷ್ಟ್ರೀಯ ಪ್ರಶಸ್ತಿ, 15 ಸಿನಿಮಾಗೂ ರಾಜ್ಯ ಪುರಸ್ಕಾರದ ಗೌರವ. ಇಂಚ ಸ್ಯಾಂಡಲ್ವುಡ್, ಬಾಲಿವುಡ್ ವರ ಅಚ್ಚರಿಡ ನಮ್ಮ ಕೋಸ್ಟಲ್ ವುಡ್ನು ತೂಪಿ ಲೆಕ್ಕ ಆತನು. ಈ ಸಂದರ್ಭಡು ನಮ್ಮ ತುಳು ಸಿನಿಮಾ ನಡತು ಬತ್ತಿನ ಸಾಧಿನ ಹೊರ ಪಿರ ತಿರ್ಗದು ತೂಕ. ತುಳು ಟು ಫಸ್ಟ್ ಶೂಟಿಂಗ್ ಆಯ್ನ ಸಿನಿಮಾ ದಾರದ ಬುಡದಿ ಆಂಡ ಸುರುಕು ರಿಲೀಸ್ ಆಯ್ನಿ ಎನ್ನ ತಂಗಡಿ ಅಂಚಾದು ಸುರುತ ತುಳು ಫಿಲ್ಮ್ ಪನ್ಪಿನ ಪೆರ್ಮೆ ಎನ್ನ ತಂಗಡಿ ಎತ್ತೊಂದುಂಡು. KB ಭಂಡಾರಿ ನೆರೆನ ತುಳು ನಾಟಕ ಮೆಗ್ಗೆ ಪಲಯದ ಮೂಲ ಕಥೆಂದಿ ಒಂದು SR ರಾಜನ್ ಈ ಸಿನಿಮಾ ನಿರ್ದೇಶನ ಮಂತೀರು. ಹೀರೋ ಅದು ಆನಂದ್ ಶೇಖರ್, ಹೀರೋಯಿನ್ ಹೇಮಲತಾ, ಅಂಚಿನ ಪೋಷಕ ಪಾತ್ರಡು ಪಂಡರಿಬಾಯಿ, ಲೋಕೇಶ್ ಶೆಟ್ಟಿ, ದಿಲೀಪ್ ಇಂಚಿಂದ ಪ್ರಮುಖ ಕಲಾವಿದರು ಇತ್ತೀರು. ಆರೂರು ಪಟ್ಟಾಭಿ ನಿರ್ದೇಶನದ ದಾರದ ಉಡೆದಿ ತುಳುತ 2ನೇ ಚಿತ್ರ. KN ಟೈಲರ್, ಲೀಲಾವತಿ ಪ್ರಮುಖ ಪಾತ್ರಡು ಮೂಡುದು ಬತ್ತಿನ ಈ ಸಿನಿಮಾ 5 ವಾರ ಯಶಸ್ವಿಯಾದ ಪ್ರದರ್ಶನಗೊಂಡು. ಆರೂರು ಪಟ್ಟಾಭಿ ಮೇರನ ಗುರ್ಕರ್ಮೆಡು, ಪಗೆತ ಪುಗೆ, ಬಿಸತ್ತಿ ಬಾಬು, ಬಯ್ಯ ಮಲ್ಲಿಗೆ, ಬೊಳ್ಳಿ ತೋಟ, ಕರಿಯಣಿ ಕಟ್ಟಂದಿ ಕಂಡನಿ, ಭಾಗ್ಯವಂತಿದಿ, ಬದ್ಕೆರೆ ಬುಡ್ಲೆ, ಸತ್ಯ ಓಲುಂಡು ಉಂದು ಪೂರ ಅರನ ಗುರ್ಕರ್ಮೆಡೆ ಮೂಡುದು ಬತ್ತಿನ ಸಿನಿಮಾಗಳು. ದಾನೆ ಪೊಣ್ಣೆ ನಿನ್ನ ಮನಸ್ಸಿಂಕ್ ತೆರಿಯಂದೆ ಪೋಂಡ ಪಕ್ಕಿಲು ಮೂಜಿ ಒಂಜೇಗೂಡು ಮೋಕೆದ ಸಿಂಗಾರಿ ಇಂಚಿಂದ ಎವರ್ಗ್ರೀನ್ ಪದಕ್ಲಿಗೆ ಸೀತಾರಾಮ್ ಕುಲಾಲ್ ಮೆರ್ನ ಸಾಹಿತ್ಯಡು SP ಬಾಲಸುಬ್ರಹ್ಮಣ್ಯಂ, P ಸುಶೀಲಾ, S ಜಾನಕಿ, PB ಶ್ರೀನಿವಾಸ್ ಮೊಕ್ಲಿನ ಸೊರಟು ನಂಗ ಕೊರಿನಾರ್ಲ ಆರೂರು ಪಟ್ಟಾಭಿ. KN ಟೈಲರ್ ಪುದರೇ ಪನ್ಪಿಲಕ ವೃತ್ತಿಡು ಟೈಲರ್ ಆದು ಪ್ರವೃತ್ತಿಡು ರಂಗಕರ್ಮಿ ಆದು ತುಳು ಚಿತ್ರರಂಗಗ್ ವಿಭಿನ್ನ ಸಿನಿಮಾಲೆನ್ ಕೊರ್ಪಿನ ಮೂಲಕ ತುಳು ಸಿನಿಮಾದ ಭೀಷ್ಮೆ ಪನ್ಪಿನ ಪುದರ ಪಡೆಯಿನಾರ್. ಸರಿಸುಮಾರು 10 ತುಳು ಸಿನಿಮಾಡು ನಟನೆ ನಿರ್ದೇಶನ ಮಲ್ತದು. ಅಂಚೆನೆ ಕನ್ನಡ ಚಿತ್ರರಂಗದ ಖ್ಯಾತ ನಟ ನಟಿಯರೇನು ತುಳು ಸಿನಿಮಾಗ ಪರಿಚಯ ಮಂತು ಕೊರ್ನ ಮೇರ್ನ ಕಲಾ ಸೇವೆನು ತುಳು ಚಿತ್ರರಂಗ ಸದಾ ನೆನಪುಡು. 1993 ಬತ್ತಿನ ಬಂಗಾರ ಪಟ್ಲೇರ್ಗ್ ರಾಜ್ಯ ಪ್ರಶಸ್ತಿ ಸಿಕ್ಕಿತು. ಒಂದು ತುಳುತ 25ನೇ ಸಿನಿಮಾ. ಅವಡ್ ಬೊಕ್ಕದ ಕೋಟಿ ಚೆನ್ನಯ್ಯ, ಕಡಲಮಗೆ, ತುಡರು, ಸುದ್ದ ಇಂಚಿನ ಸಿನಿಮಾಗಳ ರಾಜ್ಯ ಪುರಸ್ಕಾರ ಸಿಕ್ಕಿತು. ತುಳು ಸಿನಿಮಾದ ನಿರ್ಮಾಣ ಕಡಿಮೆ ಆಂಡು ಪಂಡದು ಜನಮಾನಿ ಎನ್ನಗನೆ ಒರಿಯರ್ದೊರಿ ಅಸಲ್ ಬಿಡುಗಡೆಯಾಂಡು. ಈ ಕಾಮಿಡಿ ಸಿನಿಮಾದ ಸಕ್ಸಸ್ ಎಂಚ ಎತ್ತುಂಡು ಪಂಡ ದುಂಬುಗು ಬತ್ತಿನ ಸಿನಿಮಾಲು ಪೂರ ಕಾಮಿಡಿ ಬೇಸ್ ಸಿನಿಮಾ ಆದಿತ್ತುಂಡು. ತೆಲಿಕೆದ ಬೊಳ್ಳಿ, ಮದಿಮೆ, ಎಕ್ಕಸಕ್ಕ, ಚಾಲಿಪೋಲಿಲು, ಅರೆಮರ್ಲೇರ್, ಚಂಡಿಕೋರಿ, ಬರ್ಸ, ಗಿರ್ಗಿಟ್ ಇಂಚಿನ ಹಾಸ್ಯ ಪ್ರಧಾನ ಸಿನಿಮಾಲು ಮಲ್ಲ ರೀತಿಡು ಸಕ್ಸಸ್ ಆಂಡು. 5ನೇ ವರ್ಷದ ಸುಸಂದರ್ಭಡು ಗಂಜಾಲ್ ಸಿನಿಮಾಲ ಬಿಡುಗಡೆ ಆದು ಮಲ್ಲ ರೀತಿಡು ಸಕ್ಸಸ್ ಆವೊಂದುಂಡು. ದೇವದಾಸ್ ಕಾಪಿಕಾಡ್, ನವೀನ್ ಡಿ ಪಡೀಲ್, ಭೋಜರಾಜ್ ವಮ್ಮಂಜೂರು, ಅರವಿಂದ್ ಬೌಳರ್ ಇಂಚಿಂದ ರಂಗಭೂಮಿನ ಕಲಾವಿದರು ಇನಿ ತುಳು ಸಿನಿಮಾಡು ಮಲ್ಲ ಪುದರ್ ಮಂತೊಂದುಲ್ಲೇರು. ಅಂಚಿನೆ ಹೊಸ ತಲೆಮಾರದ ನಾಯಕ ನಟರಾಯನ ಅರ್ಜುನ್ ಕಾಪಿಕಾಡ್, ಪೃಥ್ವಿ ಅಂಬರ್, ರೂಪೇಶ್ ಶೆಟ್ಟಿಲ ಜನಮನ್ನಣೆ ಪಡೆಯಂದುಲ್ಲೇರು. ಇಂಚಿನೆ ನಮ್ಮ ತುಳು ಚಿತ್ರರಂಗ ನನಲಾತು ಬುಲೆವಡು ದೇಶ ವಿದೇಶಡು ತುಳು ಸಿನಿಮಾಲು ನನಾತು ಪುಗರ್ತೆ ಪಡೆವಡು.